ವೆಲ್ಕಮ್ ಟು ಅವರ್ ಯೂಟ್ಯೂಬ್ ಚಾನಲ್. ಇನಿ ಮುಲ್ಪ ಬಂಗೇರ ಕುಟುಂಬದ ತರವಾಡು ಇಲ್ಲದ ಇಲ್ಲೊಕ್ಕೆಲ ಅವನುಂಡು ಕೋಡೆ ವಾಸ್ತು ಪೂಜೆ ಪುರ ಇತ್ತಂಡು ಇನ್ನು ಇಲ್ಲೊಕ್ಕೇಲು ಬೊಕ್ಕ ರಾತ್ರಿ ಕೋಲ ಪುರ ಉಂಡು ಕಲ್ಲೊಟ್ಟಿ ಪಂಜುರ್ಲಿಗ ಪುರ ಇತ್ತೆ ಬೊಲ್ಪುಗು 10 ಗಂಟೆನಾಗ ಪರ್ವ ಪುರ ಇತ್ತಂಡು ನಮ್ಮ ಇಲ್ಲದ ಎದುರ್ದ ಅಂಜಿ ಪಂಜುರ್ಲಿ ದೈವದ ಪರ್ವ ಅಂಡು ಬೊಕ್ಕ ಬೊಲ್ಪ ಮುಡಿಪು ಹೊರ ಇತ್ತಂಡು ಅಂಚಿತ್ತೆ ಹೌದಾ ಇವ ಅಲ್ಪ ಆಯ್ತಾ ಇತ್ತೆ ಪರ್ವಾಗ ಪೋಂದಿಲ್ಲ ನಮ್ಮ ಇತ್ತೆ ಪೋಯಿ ನಮ್ಮ ಎಂಜ ಪೋಣೊಂದು ಎಂಕುಲಿತ್ತೆ ಪರ್ವದಡೆ ಪೋಂದುಲ್ಲ ಅಲ್ಪ ಪರ್ವದ ಅಲ್ಪ ಸಾನಡ್ ಕಡಂಬಿಲ್ತಾಯಿ ಇಲ್ಲ ಕೊಡಮನಿತ್ತಾಯಿ ದೈವಲ್ಲೋ ಉಲ್ಲ ಇತ್ತೆ ನಮ್ಮ ರೀಚಾನ್ ಬತ್ತ ಸಿಂಕೊಂದು ಜನ್ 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 ಇತ್ತೆ ಪರ್ವ ಪುರಾಂಡ್ ಪರ್ವ ಅದು ನಮ್ಮ ತರವಾಡದ ಇಲ್ಲಡೆ ಪೊರಂಡು ನನಂಜಿಂಡ
ಅಲ್ಪ ಅವನುಂಡ ಅವರಿ ಪಾದದ ಬತ್ತನ ಅಂದ್ರೆ ಮೂಜಿ ಕಾಲಿಟ್ಟು ಪರ್ವ ಎತ್ತುಂಡು ಉಪರ ಉಪರ ರಕ್ತೇಶ್ವರಿ ಮೈಸಂದಾಯ ಕೊಡಮನಿಂತಾಯ ಪಂಜುರ್ಲಿ ಪುರ ಪರ್ವ ಎತ್ತು ಇತ್ತ ಉಪರ ಉಂಡು ಇತ್ತೆ ನಮ್ಮ ಅಕ್ಲ ತರವಾಡಿಲ್ಲಡೆ ಪೋಯಿ ಎಂಚುಂಡು ಅಂತೂಕ ಬೊಕ್ಕ ಎರಡ ಕುಟುಂಬದಕ್ಲಿತ್ತೆ ನಕ್ಲ ಪಾತಿರ್ಪಾಗ ಇತ್ತೆ ಪೋಯಿ ಅಲ್ಪ ಮುಡಿಪು ಪುರಿತ ಅವನೊಂದಿಗೆ ಮುಲ್ಪನೆ ಕೈತ್ತಲಿಲ್ಲ ತರವಾಡಿಲ್ಲ ಇಂಥ ಕಾರ್ಯಕ್ರಮದ ಬಗ್ಗೆ ಒಂಜಿ ಚೂರು ರಡ್ಡು ಪಾತ್ಯಾರ ರಡ್ಡು ಭಾಗ್ಯ ಅಡಿಗೆ ಅವನುಂಡು ಇಂದಾಯ್ತು ಪುರ ಸ್ಪೆಷಲ್ ಉಂಡು ಕಡ್ಲೆ ಗುಜ್ಜೆ ಆಜದಿನ ಟೊಮೆಟೊ ಸಾರು ಕುಂಬಳ ಪುಳಿಕೊತ್ತಿಯದು ಬೊಕ್ಕ ರಸಮ್ ಬೊಕ್ಕ ಖಾರ ಹಪ್ಪಳ ಬೊಕ್ಕ ಕಡ್ಲೆ ಗುಜ್ಜೆ ಬೊಕ್ಕ ನನ್ನ ಬೈಯಾಗಿ ಅದಾಂಡತ್ತ ಇರ್ಪನ್ ಪರದಲ್ಲ ಈರಂಜಿ ಪಲ್ಲೆ ಒಂಜಿ ಅಲ್ಲಿ ಇರ್ ಫೇಮಸ್ ಆತಾರ ಈರಂಜಿ ಆಯ್ತಾ ಪಲ್ಲೆ ಉಜಿರೇಡು ಊರು
ಬಾರಿಮಲ್ಲ ಭೂತದ ಮುಕ್ಕಳ್ಳಿ ಭೂತ ಬಾರಿ ಬರೋ ಬಂದಿದೆ ಅಂಚಿನ ದೈವದ ಮಿಟ್ಟು ಭಾರಿ ನಂಬಿಕೆ ಅಂಚ ತುಳುನಾಡ ಇಟ್ಟು ಬಾರಿಮಲ್ಲ ಫೇಮಸ್ ಬಂಗೇರ ಕುಟುಂಬದ ಕತ್ತೆ ಪದಗಳು ಎಂಕುಲಂಚಿ ಹೊರವಾರದಲ್ಲಿ ಮೂಲಸ್ಥಾನ ಮಂಟೊಂದು ಅಂಚದಿ ಪುನಗ ಒಂಜಿ ಬಾರಿ ಒಂಜಿ ಪೊರ್ಲುಡು ಒಂಜಿ ದೇವದೇವರಂಜಿ ಅನುಗ್ರಹ ಅಂತೇಳಿ ಅಂಚದಿ ಪುನಗ ಪೂರ ಒಂಜಿ ಚಾವಡಿ ಪೊರ್ಲುಡಾನು ಎತ್ತುಗಳ ಎಂಕ್ಲು ಕಲ್ಲುಟ್ಟಿ ಬಂದಿದ್ದು ಕಲ್ಲುಟ್ಟಿ ಒಂಜಿ ದೇವಸ್ಥಾನ ದೈವದ ಚಾವಡಿ ಮಂತದ ಗೋಡಾಯನಂಚಿನ ಪೊರ್ಲುದೊಂಜಿ ಮಂಚವು ಆದು ಪೊರ್ಲುಡಾತು ಕೋಡೆ ದಿನಟ್ಟು ವಾಸ್ತು ಪೂಜೆ ಪೂರ ಆದು ಇನಿ ಕಾಂಡೆಗೆ ಬಡಪಂಚಿನ ದೇವಲಿಗೆ ಪೂರ ಪರ್ವಾದಿ ಮಂತದು ಈ ಮುಡಿಪು ಶುದ್ಧ ಆದು ಬೈಯಗೆ ದೇವಲಿಗೆ ನರ್ತನ ಸೇವೆ ಅವರು ಇದೇ ನರ್ತನ ಸೇವೆ ಬೈ ಹಿಡಿದು ಬೊಕ್ಕ ಗೋಧಿ ಆತ್ಮಚಿನ ನರ್ತನ ಸೇವೆ ಇದರಲ್ಲಿ ಭಾರಿ ಒಂಜಿ ಪೂರ್ವ ದೇವದೇವರ ಎಂಕ್ಲಿಗೆ ಅನುಗ್ರಹ ಮಾಡ್ತದೆ ಒಂಜಿ ಕುಟುಂಬದ ಬಂಗೇರ ಕುಟುಂಬದ ಒಂಜಿ ಎಂಕ್ಲಿಗೆ ಮಾತೊಂಜಿ ಕುಟುಂಬದ ರಾಶಿ ಆದ ಒಂಜಿ ಸೇರ್ನಂಚ ಒಂಜಿ ಯೋಗ ಭಾಗ್ಯ ಒದಗಾದ ವರ್ತನೆ ಬಣ್ಣದ ಈ ಪಾತ್ರ ಪಾತ್ರ ಕಾರ್ಯಕ್ರಮದ ಬಗ್ಗೆ ಈ ಕಕ್ಕೆ ಪದವು ಅಗಸರ ಕೋಡಿ ಬಂಗೇರ ಕುಟುಂಬಸ್ಥರನ್ನ ಈ ಧಾರವಾಡದ ಎಲ್ಲೂ ಒಕ್ಕೆಲಾದು ಅಂಚನೆ ಬೈಯಡೊಂದು ಗಗ್ಗರ ಸೇವೆ ಆಪೊಂದು ಎನ್ನಿದ ಅಂಜಲ ಕಾರ್ಯಕ್ರಮ ಪೊರ್ಲುಡು ಆವಡೊಂದು ಎಂಕ್ಲು ಒಂಜಿ ಅಭಿಪ್ರಾಯ ಅಂಚನೆ ಮಾತೆರ್ಲ ಮೂಲು ಬತ್ತಿನ ಪೂರ ಬೈಯಡ ಒಂದು ಕಾರ್ಯಕ್ರಮ ಪೂರ ಉಂಡು ಮಾತೆರ್ಲ ಮತ್ತು ಸುಧಾರಿತ ಆತಿ ನಾನು ಜಾಸ್ತಿ ಗೊತ್ತಿಲ್ಲ ಒಂಚೂರು ಪ್ರಾಕ್ಟೀಸ್ ಉಂಡು ಆಚೆ ಇವರು ಪಾತಿರ್ಲ ಇಂಥ ಕಾರ್ಯಕ್ರಮದ ಬಗ್ಗೆ ಪುರ ಹೋಯರ ಈ ಪಾತಿರ್ಲ ಬಲೆ ಚೂರು ಚೂರು ಇತ್ತೆ ಮುಲ್ಪ ಮಾನಿಚಿಲ್ ಯಾವುದುಂಡು ಮಾನಿಚಿಲ್ ಬಣ್ಣ ದೈವ ದರ್ಶನ
ಜೈನರುಲೇರ ಗೊತ್ತೋಡು ಪರಮಾತ್ಮ ಪಾಪದ ನಿನ್ನ ಸಂಸಾರ ಪೂರ್ಣಂಚೇತನ ಸೇವೆ ಒಡ್ಡುಗೊಂಡು ಆಟಂಬಾಡು ಗುರ್ತನತ್ತು ಸಂಸಾರ ಬೆಲೆಗೊಡು ಈ ಮಣ್ಣೆಡ್ಡೆ ಆವಡು ಕುಟುಂಬ ಎಡ್ಡೆ ಆವಡು ಒಂದು ಭಕ್ತಿರು ಕೊರ್ಣಂಚೇತನ ಸೇವೆ ಉಗ್ರ ರೂಪನು ಬಿಡ್ಲ ಶಾಂತ ರೂಪ ಗಟ್ಟಿ ಬದನೆ ಆಯ್ತು ಮತ್ತೆ ಸರ್ ನಾನು ಅಧಿಕಾರ ಬಕಾರ ಮನೆ ಮಂಚಾಡು ಫಿರಿತಾದ ಅಧಿಕಾರ ಬಕಾರ ಏನಾರು ಅಧಿಕಾರ ಬಕಾರ ಒಪ್ಪಿತು ನಂಚಿತ ವಿಚಾರ ಒಪ್ಪಿತಲೆ ಕಾಣಿ ಆ ತೀರ್ಥ ಅಧಿಕಾರ ಬಕಾರ ಸಾಪ್ ನೋಡ್ದು ರಾತ್ರಿ ಕೋಲೆ ಎತ್ತಂಡು ಕಲ್ಲುಟ್ಟಿ ಪಂಜಲ್ಲಿ ಎರಡು ಕಲ್ಲುಟ್ಟಿದ ಫುಲ್ ವೀಡಿಯೋ ಮಲ್ದೆ ನಿಕ್ಲಿಗೆ ಆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ ಸಬ್ಸ್ಕ್ರೈಬ್ ಮಲ್ಪಿ ಇಂಚನೆ ಮಸ್ತ್ ಮಸ್ತ್ ವೀಡಿಯೋ ಪಾಡ್ದೆ ಅವನು ತೂಲೆ ನೆಕ್ಸ್ಟ್ ಎಲ್ಲ ವೀಡಿಯೋ ಪಾಡೋನಿಪ್ಪೆ ಅವೆಲ್ಲ ತೋದು ಸಪೋರ್ಟ್ ಮಲ್ಪಿ.